ಜನ ದಾದ ಮಲ್ಪುನ್ ಪಂಡ ಕ್ರೀಮ್ ಪೂಜಿದ ಲಿಪ್ಪಮ್ ಪೂಜುನು ಅವಳ ಟಿವಿ ತೂ ಒಂದು ಯಾನು ಸೌಂಡ್ ದೆತ್ತೆ ದಾದ ಪಂಡ ಟಿವಿದ ಸೌಂಡ್ ಬರೋಂದಿತ್ತಿನ ಅದಕ್ಕೋಸ್ಕರ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಮೈ ಚಾನೆಲ್. ನಾನು ವಿಡಿಯೋ ಹೊರಟುಲೆ ಇಲ್ಲಿ ಬಾಂಡ್ ಗಂಟೆ 9 ಒಂಜಾಡು ಬತ್ತಿಡೆ ಮಧ್ಯಾಹ್ನದತ್ತು ಮಂಡ್ಯಡನತ್ತು ರಾತ್ರಿದ ನನ್ನಲ್ಲ ಜಿತ್ತಿದ್ದಿಜಿ ನನ್ನ ಜೊತೆ ದಯೆ ಅಪ್ಪು ಬತ್ತಿದೆ. ಆಂಡ ಕ್ರೀಮ್ ಪೂರ ಪೂಜಿದಾಂಡ ಪೂರ ಮುಗೀತಿದಾಂಡ ಕ್ರೀಮ್ದ ಎನ್ನ ಮಗೆ ಇತ್ತಿದುಲೆ ಪಲ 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 ಪನೊಂದುಲ್ಲೆ ದಾದ ಪಂಡ ಇತ್ತನ ಕ್ರೀಮ್ ಪೂರ ಪೂಜಿದೆ 4 ದಿನ ಇಡಲ್ಲ 4 ದಿನ ಪೂಜಿನ ಕ್ರೀಮ್ ಒಂಜೇ ದಿನ ಪೂಜಿದೆ ಕುಲ್ದೆ ಇತ್ತಿತುಲೆ ಪನ ಕ್ರೀಮ್ ಪೂಜಿ ಅವು ಹಲೋಗೈ ಸ್ಯಾಂಡ್ ಬುಕೈನ ಪನ್ಪ ಅಲ್ಲ ಸೌಂಡ್ ಹೋಗ್ತು ಅಲ್ಲ ಏರ ಪೋಂದುಲ್ಲೆರದ ಅಲ್ಲ ಪಂಡೇನು ರಾತ್ರಿ ಮಸ್ತಿ ಮಲ್ಪೊಡ್ಚಿಂದೆ ತುಲೆ ಆಗ ಚೂರು ಪೋಡಿಗೆ ಉಂಡ ತುಲೆ ಕೋಡದ ವೀಡಿಯೋ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಜಿಯನ್ನ ವೇಷ ತೋದು ನಿಖಿಲ ತೆಲ್ಪರ್ ಪಂದೇನು ಎನ್ನುವೆ ಇರ್ದ ಜಾಸ್ತಿ ತೆಲ್ಪು ನಂಜಿತ್ ನಿಂತದ ದಾದ ಪಂಡ ಕ್ರೀಮ್ ಪೂರ ಪೂಜಿದವು ಪೂಜಿಂದು ಕನ್ನಡಿದ ಎದುರು ಪೂರ ಉಂತುದು ಗರ್ವ ಕಟ್ಟದು ಪೂರ ಒಚ್ಚೊಂದು ಪೂರ ಇತ್ತೆ ದಾದ ಪಂಡ ಕುಂಟುಡು ಒಚ್ಚಿಲೆ ಕೆಜ್ಜಿ ಯಾನ್ ಅಲ್ಪೊಲ್ಲೆ ನಾನು ಯಾನ್ ಬೊಬ್ಬೆ ಪಾಡುವೆ ಕೈಟ್ಟೆ ಒಚ್ಚೊಂದು ಇತ್ತೆ ಯಾನ್ ಅಪ್ಪ ವೀಡಿಯೋ ಮಲ್ಪರ ಪೋಯೆ ಅಪ್ಪಾಗ ತೀಯೇನು ಅಂಚದ ಎಂಕ್ ವೀಡಿಯೋ ಮಲ್ಪರ್ಲಾಯ್ಜಿ ಅಂಚ ಪೂರ ಕತೆ ಐತೆ ಬುಕ್ಕಿನ ಪಂಡ ಮಸ್ತ್ ಜನ ಏನು ಇಷ್ಟ ಮಲ್ಪಾರ ಮಸ್ತ್ ಜನ ಪನ್ಪಾರಿ ಇಂಕು ಜಿಯಾನ್ಗೋಸ್ಕರ ವೀಡಿಯೋ ಪೂರ ತೂಪುನು ಅಂದ ಅವ ಓಕೆ ನಾ ಮಸ್ತ್ ಖುಷಿ ಆಪುಂಡು ಆಯ್ನ ಪೋಕುರಿ ಪೂರ ತೂನಾಗ ಇಂಕಂತ ಮಾತ್ರ ಸಾಕಾದ ಪೋಪುಂಡು ಅವ್ರವ್ರ ಕೋಪಲ್ಲ ಮಸ್ತ್ ಬರ್ಪುಂಡು ದಾದ ಪಂಡ ಪನ್ನಿಗೇನು ಜೊತೆ ಅಪ್ಪಾಗ ಮಸ್ತ್ ಕೋಪಲ್ಲ ಬರ್ಪುಂಡು ಇತ್ಯಾನ ಸ್ಕೂಲು ಪಿದಾಡ್ದೇನು ಎಲ್ಲ ಪಿದಾಡ್ವೆ ನನ್ನ ಬರೀತ ಆರ ಅಜ್ಜಿಲ್ಲಾರ ಆ ಪಿದಾಡಿಯರು ಅಂಚೆ ಎಲ್ಲ ನನ್ನ ಪಿದಾಡುವೆ ಅಂದೆ ಮೊದಲ ಬತ್ತೆ ಜಿಯಾನೆಲ್ಲ ಎತ್ತೊಂದು ದಾದ ಪಂಡ ಕಾಂಡಿರ್ಬೇಕು ನೀನು ಕಶ್ ಮಲ್ಪುನು ಎನ್ನದು ಕ್ಯಾಬೇಜ್ ಪ್ರತಾಮ್ ಬತ್ತೆ ತರಕಾರಿದ ರೇಟ್ ಕಮ್ಮಿ ಆಪುನ ತೋಜ್ಜಿಕ್ಕೆ ಟೊಮೆಟೊಗೆ 1 kg ಅಷ್ಟು ರೂಪಾಯಿಗೆ ನಾನು ಅರ್ಧ kg ಪತಾತೆ ಇಂಕಲ್ಲ ಹೆಚ್ಚದಲ್ಲ ಟೊಮೆಟೊ ಪೂರ ಕೋಡ್ ಹಾಕುಚ್ಚಿ ಅಂಚದ ಅರ್ಧ kg ಪತಾತೆ ಅಂಚ ಉಂಡೆನ್ನ ಫ್ರಿಡ್ಜ್ ಇಡು ಇನ್ನು ಜಿಯಾನ್ ಹಿಡ್ದು ಹತ್ರ ಇಂಕ ಟೊಮೆಟೊ ತೆತ್ತೊಳ್ರ ಟೊಮೆಟೊ ತೆತ್ತಲೆ ಮಮ್ಮಿ ಟೊಮೆಟೊ ತೆತ್ತೊಲ್ಲೆ ಇಂದು ಇನ್ನು ಶೋಕ್ ಮಾಡ್ತದೆ ಕ್ಯಾಬೇಜಿದ ಪಲ್ಯ ಮಾಡ್ಕೋಗ ಅಂದ ಜಿಯನ್ನ ಒಪ್ಪಗೆಲ್ಲೆ ಚಪಾತಿ ಕೊರ್ಲ ಕ್ಯಾಬೇಜಿದ ಪಲ್ಯ ಇಟ್ಟೆ ಅಂತ ಇದಕ್ಕೋಸ್ಕರ ಕ್ಯಾಬೇಜ್ ಮೇಲೆ ಎಲ್ಲ 300 ಇಟ್ಟೆ ಹಾಕೋಣ ಇಂಚಿದ ನೀರ್ಲ ಜಿಂಜ ಒಂದಿಲ್ಲೆ 18 ಒಂದು ಕೆಲಸ ಎಲ್ಲ ಹಾಕೊಂಡತ್ತ ಒಂದು ನೀರು 3 ಕುಲ್ದು ಇಟ್ಟೆ ಆ ಕ್ಯಾಬೇಜ್ 300-400 ಅನ್ಕ್ಲೆ ತಜಪಾಯ್ತು ಇಲ್ಲಿ ಮಂತದ ಅವೆಲ್ಲ ಏನಾರ ಕಟ್ಟಾದ್ನೈತ ಬಲ್ಲ ಅವೆಲ್ಲ ವೈಪಾಟಿದ್ಯಾರು ಅರ್ಜೆಂಟ್ ಅತ್ತೆ ಅಂತೆಲ್ಲ ಅಂಚಾದ ಇಜಿ ನೈಟ್ ಇಟ್ಟೆ ಒಂದು ಇತ್ತರು ಒಂದು ಅರ್ಧ ನಿಮಿಷಡೇನೆ ಕೆಲಸ ಒಂದು ಇತ್ತ 100 ಬುಟ್ಟ ಬರಲ್ಲ ಬಾಬಾ ನೋಟ್ಸ್ ಬರೆಯಾರ ಪನ್ಯಾನ್ ಮಲ್ಲ ಬುಕ್ ಬರೆಯಾರ ಪನ್ಯ ಅತ್ತೆ ಸ್ಕೂಲ್ದ ಬರೆಯ ಪನ್ಯಕ್ಕೆ ಮಲ್ಲ ಲಾಂಗ್ ಬುಕ್ ಬರೆಯೊಂದಿಲ್ಲ ಜಿಯಾನಿಗೆಲ್ಲ ಬರ್ತಿ ತಿಂಗಳೊಳಗ ಪರೀಕ್ಷೆ ಎಲ್ಲಂಜಿ ಶನಿವಾರದ ರಜೆ ಕ್ರಿಸ್ಮಸ್ತ ಆತ ಜಿಯಾನ ಒಂದು 10 ದಿನ ರಜೆ ಉಂಟು ಅಂಡ ರಜೆ ಇಟ್ಲ ಎಂಜಾಯ್ ಮಲ್ಪಲಿಕ್ಕಿಜ್ಜಿ ಎಕ್ಸಾಮ್ ಹೋದವಳಿಗೆ ಕುಲ್ಲಾಗ್ತದೆ ಕ್ಯಾಬೇಜಿಗೆ ಒಂದು ಬಟಾಟೆ ಪಡ್ಡಲೆ ಕ್ಯಾಬೇಜಿದ ಕಶ್ಪು ಲ್ಯಾಂಡ್ ನನ್ನ ಕ್ಯಾಬೇಜ್ 3-4 ದಾದ ಪಾತೇರ್ನಂದ ಇದಕ್ಕೋಸ್ಕರ ಕಶ್ಪು ಮಲ್ತದೆ ತಜಪಾಗ ಅಂದು ಬೊಕ್ಕ ಕ್ಯಾಬೇಜಿದ ಕಶ್ಪು ಅಂತ ಮಾತೇರೆಲ್ಲ ಗೊತ್ತುಂಡತೆ ಅಂಚ ಇಂಚಿರ್ದು ನುಪ್ಪುಲ ಒಂದುಂಡು ಬೊಕ್ಕೊಂದು ಕಡೆ ಇಟ್ಟು ಚಪಾತಿದ ಹಿಟ್ಟೆಲ್ಲ ಕಲತ್ತದೀದು ಜಿಯಾನ ಪೋದುಲೆ ತಾತ್ತೆ ಲೆತ ಪೋದು ಬುರ್ದು ಲ್ಯಾಂಡ್ ಓದುದು ಲ್ಯಾಂಡ್ ಕೂಡ ಲೆತ್ತಂದಿಲ್ಲ ಬತ್ತೆ ಜಿಯಾನ ಪೊಪ್ಪಿನಿ ಬನ್ನ ಲೇಟ್ ಆಪುನ್ಗೆ ಅಂಚ ಪೊಪ್ಪ ಬನ್ನ ಲೇಟ್ ಆಪುನ್ಗಿನಿ ಆಗ ಆಯ್ನ ಪೊಪ್ಪ ಲೇಟ್ ಬರ್ಪುನ್ ಮಂಡ ಆಗ ಭಾರಿ ಬೇಜಾರು ಆಪುಂದೆ ಪಂಡ ಮಸ್ತಿ ಮಲ್ಪರ ತಿಕ್ಕು ಜಾತೆ ಆ ರೀತಿ ಎರಡಂತೆ ಮೇಟ್ ಪಿರೇಳ್ರಂಡಲ್ಲ ಆಪುನೊಂದು ಮೂಲಿತ ಕುಂಟು ಮಾಡ್ತಾ ದೀಪನ ಕೆಲಸ ಎಲ್ಲ ಉಂಡು ಅಂಚ ಜಿಯಾನಿಗೆಲ್ಲ ರಜೆ ಉಂಡು ಅವೊಂಜೆಡ್ಡೆ ಅಂಚ ನನ್ನ
ಒಂತ ಟಿವಿ ತೂಕ ಅವರ ತಾಂಡತ ಕೆಲಸ ನುಪ್ಪುದೊಂದು ಆಂಡ ಆಂಡ ಮುರಂದೆ ವೀಡಿಯೋನ ಕಂಟಿನ್ಯೂ ಮಾಡ್ತಂದಿಲ್ಲ ಇನ್ನು ನೀರು ದೋಸೆ ಮಾಡ್ತಂದಿಲ್ಲ ಬೈಯಾಗ ಒಂಜಿ ಕಡೆ ಇಟ್ಟು ತೇಡೆ ಮೀನ್ದ ಪುಳಿ ಮುಂಚಿ ಮಲ್ತಿದೆ ಇನಿದಾನೆ ಅಶ್ವಿನಿ ಮೀನು ಮಲ್ತನ ತಜಪಾಯಿಜಿ ಬಂದು ಎಣ್ಣೆ ಹೊಡ್ಚಿ ದಾದ ಬಣ್ಣ ಯಾನೆ ಫಸ್ಟ್ ಟೈಮ್ ಮಲ್ತನದೆ ಅಂಚದ ಅಮ್ಮಡ ಕೆಂಟಿ ಎಂದು ಬೊಕ್ಕ ಯೂಟ್ಯೂಬ್ ಪೂರ ತೂತೋದು ಮಲ್ತೇನೆ ಏನು ಮಲ್ತಿಜ್ಜಿ ಒಂದು ಫಸ್ಟ್ ಟೈಮ್ ಮಲ್ತಿದ್ದೆ ಅಂಚ ಹಿಂಗೆ ಗೊತ್ತುಜ್ಜಿ ಎಂಚ ಮಲ್ಪೋಡು ಒಂದು ಅಂಚ ಜಿಯನ್ನ ಪಪ್ಪ ಮಸ್ತ್ ಟೈಮ್ ಹಿಡ್ದೊಕ್ಕ ಬಂದು ನಿಂತೇರು ತೇಡೆ ಇಷ್ಟ ಎಂಕ್ ಅಂದು ದಾದ ಪಂಡ ಮುಳ್ಳು ಪೂರ ದಾಲಿಕ್ ಪೂಜಿ ಅವು ಇತ್ತನ್ನ ಕನ್ನ ಅಂದು ಎಂಕ್ ತೇಡೆದು ಎಂಕ್ ಗುಡ್ತೆ ಇಜ್ಜಿ ಅಂತಿಂತಿನ ಬತ್ತೆ ಇಂಚಲ ತೇಡೆ ತುಜಪವ ಇಂಚ ಮಲ್ದೆ ಕಚ್ಕೊಂಡು ಹೋದಲೆ ತೇಡೆ ಮೀನ್ದ ಕಚ್ಪು ಒಂದು ಖಾರ ಪೂರ ಪಾಡ್ರೆ ಇಜ್ಜಿ ಖಾಲಿ ಪುಲಿ ಮುಂಚಿಡೆ ಮಲ್ಪಾರ ಪೀಸೆಲ್ಲ ಹಂಚೇನೆ ತಿಳಿ ಇಂಚ ಕೈಲಿ ಪಾಡೋದು ಗೊತ್ತಾಗಬೇಕಿಲ್ಲ ಇಂಕ ಡಕ್ಕನ್ನ ಮಿತ್ತ ಪೂರ ಚಮಚ ಪೂರ ದೀತೈತೆ ಈ ಶೋಕ್ ಮಂತು ತೆಕ್ಕೋಡು ದಾದ ಪಣ್ಣ ಈಚಿನ ನರಕ ಇಟ್ಕೊಂಡೈತೆ ಐಕೋಸ್ಕರ ಬೊಕ್ಕ ನೀಟ ಪೂರ ಕಿಚನ್ ಪೂರ ಕ್ಲೀನ್ ಮಲ್ಪರಂಡೈತೆ ಐಕೋಸ್ಕರ ಪೂರ ನೀರು ದೀರು ಬಿಡ್ತೆ ಒಂದು ದೀರು ತೇರ್ಸ ದೀತೆ ಒಂಜಿ ಅದಾದ ಪಂಡ ಇನಿ ಮನಸ್ಸಾನ ನೀರು ದೋಸೆ ಮಲ್ಪೋಗ ಅಂದೆ ಅಂಚ ನೀರು ದೋಸೆ ಮಲ್ತಂದಿಲ್ಲ ಜಿಯನೆಲ್ಲ ಟ್ಯೂಷನ್ ಕಡ ಕೊಡ್ತಿದ್ದೀನಿ ಉಲ್ಲೆ ಇಲ್ಲಡೆ ಮೂಜಿದೆ ನೋಡ್ದು ಬೊಕ್ಕ ಒಂಜೇ ವೀಡಿಯೋ ಕಂಟಿನ್ಯೂ ಆದ ಒಂದು ಉಂಡು ದಾದ ಪಂಡ ಎಂಡ ಒಂದೇ ಇಜ್ಜಿ ಇನ್ನಿರ್ದು ಬೊಕ್ಕ ಜಿಯಾನಗ್ಲ ರಜೆ ಎನ್ನ ಸುರುತ ಕೆಲಸ ಕುಂಟಾರ್ದಾರ ಪಾಡಿಯ ಇರ್ದು ಬೊಕ್ಕ ಮೂಲ ಪೂರ ಮನಿ ಪ್ಲಾಂಟ್ ಹೀರೆ ಉಂಡತ ಇನ್ನು ಶೋಕ್ ಮಲ್ತದು ಒರೆಸ ದಿಯ ದಾದ ಪಂಡ ಪೂರ ಧೂಳು ಪತ್ತೆ ದಿತ್ತನು ಅದು ಬೊಕ್ಕ ಒಂದು ಎಲ್ಲ ಹಂಚೇನೆ ಕ್ಲೀನ್ ಮಲ್ತದಿಯೆ ನನ್ನ ರಜೆ ಅಪ್ಪನಾಗೆ ಎನ್ನ ಸುರು ಒಂಜೊಂಜ ಕೆಲಸ ಪೂರ ಮಲ್ತಿಗೆ ತಂಡ್ರ ಏನು ಏತಿ ಕೆಲಸ ಮಲ್ಪೈತೆ ಅತ್ತೆ ನಮಗೆ ಹಾಲು ಮಲ್ಪೆ ಬೆಡ್ ಇಡ್ತಲೆ ಮುಳು ಏನೋ ಒಂದು ಕ್ಲೀನ್ ಮಲ್ಪನಾಗ ಯಾ ಪಂಡಿಗೆ ಕ್ಲೀನ್ ಮಲ್ಕೊಂಡು ಒಯ್ತೈತೆ ದಕ್ಕೊಂಡು ಪುಸ್ತಕ ಆಂಡ ಏನು ಚಂಡಿ ಮಲ್ತದ ಆ ಜಿಯಾನ ಆಂಡ ಯಾನು ಪಂಡ ಹೆಂಗೆ ಒರೆಸೋದು ಕೊರು ಯಾನು ಒಂಜೊಂಜನ ಸಟ್ ಮಲ್ತವ ಪೋಪೆ ಅಂದು ಆವ ಪನ್ನಿ ಎನ್ನ ಕೆಲಸ ನೆಟ್ಟಲ್ಲ ತಿರ್ಗುನು ಕುಪ್ಪಿ ಬರ್ತದೆ ಏನ ಮಲ್ತದಲ್ಲ ಇರಲ್ಲ ಜಿಯಾನ ನಾನು ಹೆಂಗೆ ಒಂದೊಂಜಿ ಕೆಲಸ ಜಾಸ್ತಿ ಉಂಡು ಬೊಬ್ಬೆ ಪಾಡ್ನ ಮುಂದೆ ಚಪ್ಪದ ಈ ಜನ ತೊಲೆ ಮತ್ತೊಂದು ತಿರ್ಕೊಂಡು ಬಾಕಿಲ್ ಕ್ಲೀನ್ ಮಲ್ಕೊಂಡಿತ್ತು ಯಾನು ಒಂಜಿ ಕೆಲಸ ಕೊರ್ನಿ ಆ ಹೆಂಗೆ ಬೊಕ್ಕೊಂದು ಕೆಲಸ ಕೊರ್ಪುನ ಇಟ್ಟುಲ್ಲಿ ಇರ್ತದೆ ಏನೋ ಅಲ್ಪನಿ ಬಾಕಿಲ್ ಇಂಚಾಲ ಎಲ್ಲ ಬಾಕಿಲ್ ಸಾಫ್ ಮಲ್ಪೇರ ಜಿಯಾನ ತೀಯಾರ ನಾನು ಹಿಂಗೆ 10 ದಿನ ಉಂಡತೆ ಬೊಬ್ಬೆ ಪಾಡ್ದು ಸಾಕು ದೆಪ್ಪೆ ಇತ್ತೆ ಅನ್ ಬೂರೆದೆ ವಯರ್ ಅಡ್ಡ ಉಂಡತೆ ವಾಷಿಂಗ್ ಮಿಷನ್ದ ಇಂಕ್ ಆಯ್ನ ಮಲ್ತೊಂದುಲ್ಲಿ ಎಂತೂ ಅರ ಬಲ್ತದೇನು ಬಲ್ಪ್ನಾಗ ವಯರ್ ಅಡ್ಡ ತಿಕ್ಕೊಂಡು ದಾಲ ಅದನ್ನ ಪುಣ್ಯ ಬೂರ್ಜಿ ಅನ್ನ ಟೈಲ್ಸ್ ಆತೆ ಒಲ್ಪ ಜಾರ್ನೊಂದು ಕೋಡಿಗೆ ಹಾಕೊಂಡು ಅಂಚಲ ಚೂಚೂರು ನೀರು ಗುಚ್ಚಿ ದಿಪ್ಪುಂಡ ಅಂಚ ಇದು ಈ ಜನ ಬಿದೆಯ ಕಡೆ ಹಾಕ್ಬಿಡು ಮಿತ್ತು ಬೋದು ಮುಂತುದಂತಲಿ ಮಲ್ಲ ಜನತ ಮಿತ್ತು ತಂದು ಒರೆಸಾರ ಆ ಯಾವ ಬೊಲ್ಲೆನಾಂಡು ಬಾಕಿಲ್ ಸುರುಕುಂದು ಪೂರ ದಕ್ಕದಾತ ಇಲ್ಲಡನ್ನೆ ಇಲ್ಲ ತುಲೆ ಎಂಚ ಉದೇನು ಪೂರ ಸರಿ ಮಲ್ತೋನು ಪ್ಯಾಂಟ್ ಮಲ್ಪ ಮಿತ್ತ ಇಂಚಾಲ ಎಲ್ಲ ನಲ್ತೆ ಕ್ಲೀನ್ ಮಲ್ಪೇರ ಅವನ್ನ ಪೋನ್ ಬೇಲೆ ಮಲ್ಪರ ಜೋಕುಲು ಮಸ್ತ್ ಹುಷಾರಿಲ್ಲ ಎನ್ನವಾಗೆಲ್ಲ ಇಂಚೇನು ಇಲ್ಲ ಇಡೀ ಕಜಾವ ಪಾಡ್ದಿತ್ತೆ ಇತ್ತೆ ನಡ್ತದೆ ಪೂರ ಕ್ಲೀನ್ ಮಲ್ತದ್ದೀನಿ ಮಿತ್ತದ ಬಲೆ ಪೂರ ಇತ್ತನು ಅಂತಂತ ದೆತ್ತು ಬುಡಿ ನಾನೆಲ್ಲ ಉಂಡು ದೆಪ್ಪರ ನೀನೇನು ಎಲ್ಲೇನೆ ದೆಪ್ಪಗ ಅಂದೆ ಏನ ಪಂಡ ತೂಕ ಇನಿ ಅಂಡಲ್ಲ ಹೆಣ್ಣು ಮಲ್ಪರ ಆಪಣ ಅಂದೆ ವೀಡಿಯೋ ಗೊತ್ತು ಜಂಕ್ ಯಾಂಕ್ ಒಂಜೊಂಜಿ ಕೆಲಸ ತೋಜುನತ್ತೆ ಆ ಟೈಮ್ ಆಪುಂಡು ವೀಡಿಯೋ ಪೂರ್ಚಿ ಅಲ್ಲಿ ಇಂಚೆನೆ ಎಕ್ಕಡ್ಲ ಇಂಚೆನೆ ಬೂರ್ನಿಯಾನೆ ಅವ ಅಡ್ಡ ಇಪ್ಪುಂಡತ್ತೆ ಸೀದಾ ಪೋಪುನಂಚ ದುಂಬುಲ ಆಯ್ಕೊಂಡ ಇದಕ್ಕೋಸ್ಕರ ಬೇಗ ಕುಂಟಾಡ್ತದೊಂಜಿ ಪಿದೆ ಆಜಿರ್ದು ಬುಡ್ಕ ಎಲ್ಲ ಕುಂಟು ಪೂರ ಅರ್ಧದ್ದು ಪಿದೆ ಉಂಗರ ಪಾಡಿಯೆ ಸ್ವೆಟರ್ ಪೂರ ಇತ್ತನತ್ತೆ ಜಿಯಾನ್ ಅಂಚ ಅದು ಜಿಯಾನ್ ಈ ಜನ ಕೊಂಚ ರಜೆ ಕೊಡ್ತಿರತ್ತ ನಾನು 10 ದಿನ ಈ ಜನ ಬೊಬ್ಬೆ ಪಾಡ್ದು ಟ್ಯೂಷನ್ ರಜೆ ಇಜ್ಜಿ ಸ್ಕೂಲ್ಗಳ ರಜೆ ತಿಕ್ಕದಿನ ಟ್ಯೂಷನ್ಗಳ ರಜೆ ಕೊರೋಡಿಗೆ ಅಂಚ ಯಾನಿ ಮೋನೆಗೆ ಒಂಚೂರು ಪೌಡರ್ ಆಡತ್ತೆ ಕ್ರೀಮ್ ಆಡ್ದಾಲ ಪಾಡ್ದಿಜಿ ಸ್ಕೂಲ್ ಇಪ್ಪುನ ಗಂಡಲ ಸ್ಕೂಲು ಬಿದಾಡ್ನೇ ಪಟ್ಟಣ ರೆಡಿ ಆಪತ್ತೆ ಅಂಚ ಇರಲ್ಲ ಒಂತೆ ಪಾತೆರ ಇಡಬಲ್ಲ ಜಿಯನ್
ಬೇಗ ಇಂಚಿ ಬಲ್ಲ ತೊಲೆ ಒಂದು ಕುರ್ತಾ ಪಾಡು ಜಿಂದಿ ಎತ್ತು ಟೈಮ್ ಹಿಡಿದು ಹೊಕ್ಕೊಂಡು ఆయన ಪೂರ ಹಂಗೆಲ್ಲಿ ಅವನುಂಡು ಅದಕ್ಕೋಸ್ಕರ ಪಂಡಿತ ಪಾಡಂದು ಇಂಚಲೊಂದು ಹಟ್ಟೊಟ್ಟು ಪಾಡ್ಪಾಯಿನಿ ಪ್ಯಾಂಟ್ ಪೂರ ಉದ್ದ ಪ್ಯಾಂಟ್ ಇತ್ತು ಪೂರ ಮುಕ್ಕಲ್ ಪ್ಯಾಂಟ್ ಹಾಕೊಂಡು ಏತು ದಿನ ರಜೆ ಜಿಯಾನಿಗೆ ಏತು ದಿನ ರಜೆ 10 days ಇತ್ತೆ ಟ್ಯೂಷನ್ಗಳ ರಜೆ ಬೋಡಿಗೆ 6 ಗಂಟೆಂಡಲ ಒಂತೆಂಡಲ ಇಂಕ ಆರಾಮ ತಿಕ್ಕುನು ಅಂತ ಎನ್ನಂಡಲ ಕೆಲಸ ಹಾಪುಂಡು ಇಜಿಂದ ಈ ಜನ ಅವು ತಿಕ್ಕಂದ ಐತ ಬಟನ್ ಅತ ಚುರ್ಪಿರ ಉಂಡ ಐಕೊಂಡು ಇಂಚಾನಿ ತೂಲೆ ನಿಂಕುಲ್ ತೂಲೆ ಇತ್ತೆ ಜೆಪ್ಪುಗ ಬಂಡೆ ಬೊಡ್ಸಿ ಲೈವ್ ಮಲ್ಪುಗಗೆ ಪಂಡ ಆಯ್ಗೆ ಮಸ್ತಿ ಮಲ್ಪರ ಹಾಪುಂಡು ಏನಂಜಿ ಲೈವ್ ಹುಡುಕುಲೊಂದು ಪಾತಿರ್ಬೇತೆ ಅಂಚ ಬೊಬ್ಬೆಂಜಿ ಪಾಡ್ರ ಹಾಪುಜಿದೆ ಅಂಚ ಯಾವ ನನ್ನ ಗೊಬ್ಬುನಿ ಯಾವ ಆ ಅಪ್ಪ ಎನ್ನ ಜಿಯನ್ನಲ ವನ ಸಾಂಡ್ ನನ್ನ ಕಶ್ಪು ಪೂರ ಮಲ್ಪರಿಜ್ಜೀನಿ ಕೋಡದೆ ತೇಡದ ಕಶ್ಪು ಉಂಡತೆ ಐಟೆ ಸುಧಾರ್ಪೆ ಇನಿ ಒಂಜಿ ದಿನ ಬೊಕ್ಕ ದೋಸೆ ಗರಿಲ ಪಾಡ್ದಿಲ್ಲ ದೋಸೆ ಮಲ್ಪರುಂಡತೆ ಅಂಚ ಉರ್ದಿಚ್ಚಿತ್ತು ಉರ್ದು ಪತಾರೋಡು ಜನ ಬಯ್ಯನ ಕನೆ ಪೋತು ಪತಾರ್ಪುಂದೆ ಪಂಡ ಏನು ರಾತ್ರಿ ಐತೆ ಕಡೆಯವರು ಅಂಚಲೆಂಗ್ಲೆ ಐತಾರ ಲೇಟೆ ಪೂರ ಕೆಲಸ ಲಕ್ಷಣೆಲ್ಲ ಲೇಟ್ ಹಾಕೊಂಡು ಬೊಕ್ಕ ಏನ ನಾಷ್ಟೆಲ್ಲ ಲೇಟ್ ಐತೆ ಅಂಚ ಟೆನ್ಷನ್ ಇಪ್ಪುಚು ಒಂದು 6 ಬಂದ ಒಂದು ಹಾಪುಂಡು ಚಿಯನ್ ಅಂತ ಅಲ್ಲಿ ಫಿಶ್ ಫುಡ್ ದೀತನು ರಜೆಟ್ ದೂರಲ್ಲ ಪಾರಿಜ್ಜ ಬಾಬಾ ಅತ್ತು ತಿರ್ಗರ ಪಾರಿಜ್ಜೆರೆಗೆ ಓಡಿ ಒಂಜಿ ನಂಬರ್ ಅತ್ತ ಬೊಕ್ಕ ಒಡೆ ಪೋಪಾರಿ ಊರು ಪೋಪಾರ ಒಡೆ ಪೋಪಾರು ಬೊಕ್ಕ ತಿರ್ಗಾರ ಒಂಜಿ ನಂಬರ್ ಮನಾಲಿ ಪಾರಿಜ್ಜ ಮನಾಲಿ ಮಲ್ಲ ಸುನಾಮಿ ಬರ್ಫುಡ ಪಪ್ಪ ಕಲ್ಪತ್ತೇನೆ ಜಿಯಾನಿಗಿತ್ತ ಮನಾಲಿ ಪಾರೊಂಡಿಗೆ 5 ಬೊಕ್ಕ ಓಡೆ ಒಂಜಿ ನಂಬರ್ ಅತ್ತ ಬೊಕ್ಕೊಂಜಿ ಓಡೆಗ ಒಂಜಿ ಪುದಾರ್ಪನೊಂದು ಇತ್ತ ಮೊಬೈಲ್ ಪೂರ ತೂಪೆತೆ ಅಂಚ ಅಡೆ ಪೋಯಿ ಈಡೆ ಪೋಯಿ ಇಂದು ಗೋವೋಗು ಯಾನೇ ಗೋವಾ ಪೋಯರ ಏಪಡ್ದು ಕಾಸೆ ಪಾಡೊಂದುಲ್ಲೆ ಎಂಕೆ ಎತ್ತಿದ್ದಿ ಜಿಯಾನಿಗ್ಲೈತೆ ಗೋವಾ ಪಾರೊಂಡಿಗೆ ಏಪ ಎತ್ತೊಂದು ಗೊತ್ತಜ್ಜಿ ಗೋವಾ ಪಾರ ತೂಕ ಏನು ಹಾಪಣ್ಣಂದು ಏಪಣ್ಣಲ್ಲಿ ಒಂಜಿ ದಿನ ಪೋಯಿ ಜಿಯನ್ನ ಪಪ್ಪ ಅಂಪೇರೆ ಗೋವಾಡ್ ಪೂರ ದಾಲ ಇಜ್ಜಿಂದೆ ದಯಪಂಡ ಆರು ಪೋಂದಿತ್ತೆರತೆ ದುಂಬಾರಿಗ ಉಂದಿಪ್ಪು ಜಿ ಎಂಕುಲು ತೂತು ಜತೆ ಎಂಕ್ಲೆ ಕೊಂಚ ಆಸೆ ಉಂದೇರಿ ಯೂನಿಫಾರ್ಮ್ ಮೂಲು ಯಾನೆ ಪಾಡ್ನೆ ಪಿದೆ ಮೂಲು ಅವ ಅರ್ಥದ ಯೂನಿಫಾರ್ಮ್ ಅತ್ತ ಆ ಫ್ರೆಂಡ್ಸ್ ನನ್ನ ಎಲ್ಲ ವೀಡಿಯೋ ಎಂಡ್ ಮಲ್ಪೆ ನೆಕ್ಸ್ಟ್ ದ ವೀಡಿಯೋ ತಿಕ್ವೆ ದಾದ ಪಂಡ ಇಲ್ಲ ಬುಚ್ಚಿ ಲೈವ್ ಎಲ್ಲ ಫ್ರೆಂಡ್ಸ್ ನೆಕ್ಸ್ಟ್ ದ ವಿಡಿಯೋ ಟಿಕ್ಕ ಹಾಕ್ತಿಂಟ ಮಾತೆರೆಗ್ಲ ಬಾಯ್ ಬಾಯ್